ಮಾತೆರೆಗ್ಲ ನಮಸ್ತೆ, ಜೋಡಿ ಬಕ್ಕಿಲ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಎಂಕಲ್ನ ವ್ಲಾಗ್ ನಮ್ಮ ಪೊಳಲಿ ರಾಜರಾಜೇಶ್ವರಿ ದೇವಸ್ಥಾನದ ಅಲ್ಪ ಅಲ್ಪದ ಆಸುಪಾಸು ಸ್ಟಾರ್ಟ್ ಮಂತೊಂದುಲ್ಲ. ಮುಲ್ಪ ಎಂಕುಲು ದಯ ಬೈದಿನ ಕೆಣ ಎಂಕುಲು ಇಡೆ ಬತ್ತಿತ್ತ ಬಿಟ್ಟೆನಕಲ್ ನಿಲ್ಲಡೆ ಅಂಚ ಅಲ್ತಿರ್ದು ಪಿರ ಪೋನಾಗ ಮಾಮ ಪಂದಿತ್ತೆರ್ ಪೊಳಲಿದಲ್ಪ ಒಂಜಿ ತಾರದೆಣ್ಣೆ ಎಡ್ಡೆ ತಿಕ್ಕುಂಡು ಬಂದು ಗಾನದ ಎಣ್ಣೆ ಎಂಕ್ಲೆ ಪಂಡ ಬೋಡಿತ್ತಿಂದ ಪಂಡ ಬಾಲೆಗ್ಲ ಪ್ಯೂರ್ ಎಣ್ಣೆ ಯೂಸ್ ಮನ್ಪೊಡು, ನಮಕ್ಲ ಎಡ್ಡೆ ತರೆಕ್ ಮಾತೆರೆಗ್ಲ ಎಡ್ಡೆ. ಅಂಚ ಮುಲ್ಪ ಓಲೊಂದು ಗೊತ್ತಿಜ್ಜಾನ ಅಂಚ ನಾಡೊಂದು ಬರೋದಿತ್ತ ತೂನಗ ಮುಲ್ಪ ಆಮೆತ ಸೈಡ್ ಎಂದು ಪಂಡೇರು. ಅಂಚ ಅದು ಇಡೆ ರೀಚ್ ಆಯ ಬಲೆ ನಮ್ಮ ಪ್ಯೂರ್ ತಾರದ ಎಣ್ಣೆ ದೆತೊಂದು ಬರ್ಕ. ಎಣ್ಣೆ ದೆತೊಂಡ ಮುಲ್ಪ ಗಾಣದ ಎಣ್ಣೆ, ಅಂಚ ಅದು ತಾರದ ಎಣ್ಣೆ ಪ್ಯೂರ್ ತಿಕ್ಕೊಂಡು ಮುಲ್ಪ ಇಂಚಿನ ಮಲ್ಲಿಕಾ ಮಲ್ಲಿಕಾ ಅಗ್ರೋ ಆಯಿಲ್ಸ್ ಬಂದು ಅಂಚುಂಡು. ಅಂಚ ಅದು ಮುಲ್ಪ ದೆತೊಂದು ನನ್ನ ಮುಲ್ಪ ಇತ್ತೆ ರಿಟರ್ನ್ ರಿಟರ್ನ್ ಪೋವೊಂದುಲ್ಲ, ಸೀದಾ ಇತ್ತೆ ಪೂರ್ವಾಗ ನಾನು ದೂರಲ್ಲ ಬೇರೆ ಜೊತೆ. ಎಸ್, ನಾನು ಸೀದಾ ಇಲ್ಲಾಗ ನಿದ್ರೆ ಆತಿಜ. ಬರ್ಸ ಫುಲ್. ಫುಲ್ ಬರ್ಸ, ಇನ್ನು ಕಾಣೆನೆ ಬರ್ಸ ಶುರು ಆತನ, ಜೋರು ಬರ್ಸ. ಅಂಚ ಅದು ಪಣಗ ಉದಾಯಿಡ್ ಪೋನಗ ಶೋಕ ಆಪುಂಡು, ಪಿದಾಯಿ ಪೋನಗ ಎಣ್ಣೆನಾಗ ಫುಲ್ ಚಡಿ ಚಡಿ ಆಪುಂಡು. ಎಸ್, ಅಂಚ ನಮಕ್ ಜೋಗ ಜಲಪಾತ ತೀರ ನಮಕ್ ಇಡೇ ಬೋಡೊಂದಿಜ್ಜಿ ಸಾಗರಗ್. ನಮಕ್ ಮೂಲು ವಾಮಂಜೂರದಲ್ಪನೆ ಕೆತ್ತಿಗಲ್ದಲ್ಪ ಬಾರ್ಲಾಯ್ಕದ ಒಂಜಿ ಜೋಗ ಜಲಪಾತ. ಅದೇ ಬಾರ್ಲಾಯ್ಕದ ಜೋಗ ಜಲಪಾತ ಸೂಪರ್ ಉಂಡು ಮೂಲ್ತುಲೆ. ಇಂದು ದಾದ ಮನ್ನಗ ನಮಕ್ ಇದ್ದ ರೋಡ್ದ ಬೇಲೆ ಉಪ್ಪು ನೆಡ್ದ ಹತ್ರ ಮುಲ್ಪ ರೋಡ್ ಹಾಕೆಲ್ಲ ಮನ್ಪೆರೆ ಫುಲ್ ಗರ್ತೊಂದುಲ್ಲೆರ್. ಅಂಚಾದ್ ಬಾರಿ ಲಾಯ್ಕದ ಒಂಜಿ ವ್ಯೂ ಮುಲ್ಪ ವಾಮಂಜೂರು ಕೆತ್ತಿಕಲ್ದಲ್ಪ. ಆ ನಂದು ರೋಡ್ ಕಂಪ್ಲೀಟ್ ಆಯ್ಬೇಕಂತೂ ಚತುಷ್ಪಥ ಬಾರಿ ಶೋಕ ಆಪುಂಡು. ಅಕ್ಕಿಗೆಲ್ಲ ಮಂತೊಂದುಲ್ಲೆರ್ ರೋಡು. ಅಂದು ನೆತ್ತ ಬೆಳವಣಿಗೆ ಚೂರು ಆಯ್ನತ್ತು ಬೇಗ ಆಪುನೆಟ್ ಉಂಡು. ದಾಯೆಪಂಡ ಬೇಗ ಬೇಗ ಬೇಲೆ ಪೂರ ಆವೊಂದುಂಡು. ತುಕ ಏಪ ಆಪುನೊಂದು ಆಂಡ ಖುಷಿ ಆಪುಂಡು ಪೋನಗ. ಮುಲ್ಪ ಮಾತ್ರ ಅಂದು ಮಾತ್ರ ಗಟ್ಟಿ ಮಂತೊಂದುಲ್ಲೆರ್. ಆಂಡ್ಲ ದಾದ ಬನ್ನಗ ಅಂದು ಮಣ್ಣುದ ಗುಡ್ಡೆ ಆಯ್ನೆಡ್ದ ಹತ್ರ ಒಂಚೂರು ಇಂಚ ಡೇಂಜರ್. ತುಕ ದಾದ ಮಾತ ಆಪುಂಡು. ಎಂಕುಲಿಡೆ ರೀಚ್ ಆಯ ಇಲ್ಲದಡೆ. ಮುಲ್ಪ ಒಂಜಿ ಕೋಇನ್ಸಿಡೆನ್ಸ್ ಒಂಜಿ ದಾದ ಪಂಡ ಎಂಕ್ಲೆಗೆ ಹೊರಕ್ ಆನ್ ಮರ ದಾದ ಪಂಡ ಮುಲ್ಪ ಎಂಕಲ್ನ ಬಿಲ್ಡಿಂಗ್ ತಿರ್ತಿರ ಒಂಜಿ ಪೊಸ ತಂಗಡಿ ಓಪನ್ ಆತನ್. ಅಂಚ ಅಕುಲ್ನ ಮೀನಿ ದಾದಲ ಗಮ್ಮತ್ತು ಬಂದು ಕ್ಯಾಟ್ರಿಂಗ್ ಇಂದೆನಿ ಇಂದು ತೂನಗ ವಿಷಯ ದಾದ ಪಂಡ ಎಂಕ್ಲ ಬರಿತೆಲ್ಲಡ್ ತೊಟಿಲ್ ಪಾಡ್ರಿನಿ. ಅಂಚ ಅದು ಐತ ಲೆಕ್ಕಡ್ ತಿರ್ತಿರು ವನಸ್ ಪಾರ್ಕಿಂಗ್ ಸ್ಪೇಸ್. ಅಂಚ ಅದು ಅಲ್ಪ ಕ್ಯಾಟ್ರಿಂಗ್ ದ ಟೇಬಲ್ ಪೂರ ಸೆಟ್ ಮಂದಿತ್ತೆರ್. ಮುಲ್ಪಲ ಪೂರ ಜ್ಯೂಸ್ ಪೂರ ಸೆಟ್ ಮಂದಿರ್ ಬೊಕ್ಕ ಗೊತ್ತಾಯ್ನಿ. ಅಂಚ ಅದು ಎಂಕ್ಲೆ ಗೊತ್ತಿಜ್ಜಾನ ವಿಷಯ ಪಂಡ ಅಕುಲು ಎಂಕ್ಲೆ ಇನ್ವೈಟ್ ಇನ್ವೈಟ್ ಮನ್ಪೆರೆ ಬತ್ತಿತ್ತೆರ್, ನಮ್ಮ ಇಲ್ಲಡ್ ಇಜ್ಜಾನ್. ಅಂಚ ಅದು ಐಟ್ ಬೊಕ್ಕ ಪೋಯ ಒಟ್ಟಿಗೆ. ಹಾ, ಮೊಕ್ ಮೂಲು ಪಿಂಕ್ ಶರ್ಟ್ ಪಾಡ್ದು ಉಂತುದೆರ್ ತಾರ್ ಎಂಕ್ಲ ಬಾಲೆನ್ ಪತೊಂದೆರ್. ಅಕ್ಕಲ್ನ ಬಾಲೆದ ತೊಟಿಲ್ ಪಾಡ್ರೆ ಮೇರರ್ನ ವೈಫ್. ಅಂಚ ಅದು ಅಕ್ಲೆಗ್ಲ ಪೊಣ್ಣು ಬಾಲೆ ತನಿಷ್ಕ ಬಂದು ಪುದರ್, ಬಾರಿ ಶೋಕುಂಡು ಪುದರ್. ಅಂಚ ಅದು ಎಂಕುಲು ಬತ್ತಿ ಕೂಡ್ಲೆ ಅಕುಲು ಅಡೆಗೆ ಬತ್ತದು ಇನ್ವೈಟ್ ಮಂತ್ರಿ, ಎಂಕುಲು ಮೊನ್ನೆ ಬತ್ತಿತ್ತ, ನಿಕುಲು ಇಜ್ಜಾಂಡ್. ಅಂಚ ಅದು ಒಂಜಿ ಗಳಿಗೆ ಬತ್ತು ಪೋಡು. ಅಂಚ ರಪ್ಪ ಎಂತೂ ರೆಡಿ ಆದಿತ್ತದ, ರಪ್ಪ ಒಂಜಿ ವಿಸಿಟ್ ಕೊಡ್ದು ಬತ್ತೀನಿ. ಎಂಕನ ಅವಸ್ಥೆ ತುಲೆ, ತಿರ್ತು ವನಸ್ತೆ ವ್ಯವಸ್ಥೆ ಮಂದಿರು ನಮ್ಮ ಅಡೆ ಪೋದಿತ್ತದ. ಎಂಕುಲು ಮುಲ್ಪನ ಎಂಕ್ಲ ಬರಿತಾನೆ ಇಲ್ಲ ಅದು ಬಾರಿ ತೊಟ್ಟಿಲ್ ಬಣ್ಣ ಕಾರ್ಯಕ್ರಮ ಇತ್ತೀನಿ. ಅಂಚ ಅದು ವನಸ್ ಇಡಿಗೆ ಪತ ಮತ್ತಿಂದ ಪಂಡ ಮುಲ್ಪ ಒಂಜಿ ಕುಲೈಡ್ ಕಂಫರ್ಟೇಬಲ್ ಆಪುಂಡು, ಕರೆಕ್ಟ್ ಉಂಟು. ಅಲ್ಪ ಒಂಜಿ ನಮ್ಮ ಮಾತ್ರೆಗಳು ಅಂಚನೆ ನಾನು ಇದ್ರೆ ಮಸ್ತ್ ಜನ ಉಪ್ಪುನಗ ಮೆಲ್ಲ ಉಂಟು. ನಮ್ಮ ಒಂಜಿ ಮೆಲ್ಲ ಒಂಜಿ ದಾದ ನೇನು ದಾದ ಇಲ್ಲ ಒಂಜಿ ಸಾಮಾನಲ್ಲಿ ಗಟ್ಟಿ ಅದಕ್ಕೋಸ್ಕರ ರಪ್ಪ ಮಿತ್ ಪತ ಮೊದಲು ಬಂಡ ತುಂಬೆ ಬತ್ತಲ್ ಮಿತ್ತು ಬಾಲೆ ಬೊಕ್ಕ ಕಿ ಬುಲಿಪೋಲ್ ಜಪ್ಟಾರೆ ಕುಡ ಮೂಲು ತಿರ್ತು ಬೋಡದ ಐಕ್ ಒಟ್ಟಿಗೆ ಮೂಲ ರಡ್ಡು ಜನ ತೀರ್ದು ಉಂಕ ರಪ್ಪ ಬತ್ತ ಬತ್ತೀನಿ. ಬಾರಿ ಶೋಕ ಉಂಟು. ಬಿಂದು ಕ್ಯಾಟ್ರಿಂಗ್ ಆಗಲ್ಲ, ಬಾರಿ ಶೋಕ ಆತು ಅಟಿಲ್. ಹಾಯ್, ರಾಮ್ ರಾಮ್ ಮಾತಾಡಿಲ್ಲ. ಗುಡ್ ಮಾರ್ನಿಂಗ್. ಕೋಡೆದ ವ್ಲಾಗ್ನು ನಿಕ್ ಕಂಟಿನ್ಯೂ ಮಂತೊಂದುಲ್ಲ. ಕೋಡೆ ಬೊಕ್ಕ ಅಲ್ಪದ ತೊಟಿಲ್ ಪಾಡ್ನೆ ಅಂತ ಮನಸ್ಸು ಮತ್ತು ಗಟ್ಟಿ ಮಂತದ ಒಂಚೂರು ರೆಸ್ಟ್ ಮಂತದೆ. ಬೊಕ್ಕ ಒಂಚೂರು ಬೇರೆ ಇತ್ತು ವೀಡಿಯೋದ ಪೆರ ಆಯ್ತು. ಅಪ್ಲಿ ಹಾಯ್ ಹಾಯ್ ಎಸ್ಸಿನಿ. ಪದಂಗಿ ಪದಂಗಿ ಸ್ಪೆಷಲ್, ಪದಂಗಿ ಬಾರಿ ಎಡ್ಡೆ the ಬಣ್ಣಂದಾಂಡ ಎಂಕ್ ಇಷ್ಟ ಐಕ್. ಅಂಚಾದು ಚಿಕ್ಕಿನಿ ಹಾಯ್ ಬೆಚ್ಚುಂಡ ಬಡ ತಿನ್ನು ತಿಂದ್ರೆ ಎದುರು ಬರ್ತದೆ ಬಡ ಮಂಡ. ಏಪ ಕಂತಿದ್ದೆ ಅಲಂಚನ ತೂತು ಸಾಕಾತು. ಏಪೆಜ್ಜಿ ಇತ್ತಕಂತದೀನಿ ಯಾನಕ್ಕೆ ರಪ್ಪ ಒಂಜಿ ವ್ಲಾಗ್ ದೆಪ್ಪುಗ ಅಂದು. ಕೆಲಸ ಮೊದಲು, ಕೆಲಸದ ಒಟ್ಟಿಗೆ 10 ಗಂಟೆದ ಚಾ, 10 ಗಂಟೆ ಚಾ ಆಯ್ತು ಬೇಲೆ ಲೇಟ್. ಶುರು ಆತು. ಕೋಡೆ ರಾತ್ರಿ 2 ಗಂಟೆ ಮುಟ್ಟ ನಿದ್ರೆನೆ ಬೈಚ್ ಬಾಲೆ ചെയ്തಲ್ಲ, ಬಟ್ ಎಂಕ್ ದಾದನ ನಿದ್ರೆ ಬೈಚ್. ಅಂದ ದಾದ ಶೇ. ದಾದನ ಇಂಚ ಜೊತೆ ನಾನು ನಿದ್ರೆ ಬರೋದಿಜ್ಜ, ಮೇಲ್ ಗಟ್ಟಿ ಕೊರೆ ತಂದಿದ್ದೆ. ಅಂಚನೆ ಜೆತ್ತ, ಅಂಚನೆ ಜೆತ್ತಿವ ಗಟ್ಟಿ ಜೆಪ್ಪುಡು. ಅಂಚಾದ್ ಇತ್ತೆ ಒಂಜಿ ರಪ್ಪ ಒಂಜಿ ಚಾ ಪರ್ಕ. ಅಲ್ಲಿಗೆ ಕುರ್ಬುಗ್ ಮೈ ಪಾಡಿನ ಕಾರ್ಯಕ್ರಮ ಒಂದುಂಡು. ಮೈಯ ಓಡ ಓಡ. ಬಾರಿ ಒಂಜಿ ಚಾಲೆಂಜಿಂಗ್ ಒಂಜಿ ಉಂದು. ಈಮೆತ ತುಲೆ, ಈಮೆ ಮುಲ್ತ ಸುರೈನ ಓಡೆ ಮುಟ್ಟ ಹೋಗ್ತು. ಅವು ಇಂಚನೆ ಬತಿ ಇತ್ತಂಡು ಶೇಪುಡು, ಅಲ್ಲಿ ಇಡೆ ಬಂದಾಗ ಇಂಚ ಬಂತಲ್ಲ. ಇನಿ ಬಾಬಾನೆ ಯಾನ್ ಮೀಪೈನಿ, ಬುಚ್ಚೆ ಮೀಪೈನಿ ಬಾಬಾನ್. ಅಮ್ಮೇರ್ ಮೀಪಾಯಿನಿ, ಬಾರಿ ಖುಷಿತ ವಿಷಯ. ಇನಿ ಬಂಡ ಕಜಿಪು ಕೋರಿ ಅಂಚಾದ್ ಮುಲೆಗ್ ಚೂರು ಕೋರಿದ ಬೆಲೆ ಜಾಸ್ತಿ ಇತ್ತನೆ. ಮೂಲು ಕೋರಿ ಇನ್ ಮೀಪ ಉಂತಲ್ಲ ಲುಂಬೊಂದು ಯಾನ್ ಅಡೇಗೆ ಬಾಲೇನ್ ರಪ್ಪೊಂಜಿ ಮೀಪದ ಕಂತೀನಿ ಅಪ್ಪು ಬುಡೋಡು. ಜೌಪೋನಿ ಆ್ಯಕ್ಚುಲಿ ಇಂದು ಪಾಡ್ ಜಿಂಡಲ ಇಬ್ರು ಬರ್ಪುಂಡು ಅಂಡ್ ಒಂಜಿ ಕ್ರಮ ಉಂಡತೆ. ಅವು ಫುಲ್ ಅಲಕ್ಕ ಫೋನ್. ಅಲಕ್ಕ ಪೋಂಡು ಅಂಚಿ. ಇಲ್ಲಡಿಪ್ಪುನ ಮಾತ್ರ ಎಂಕುಲು ಉಂದೇನು ಮಾತ್ರ ಟ್ರೈ ಮನ್ಪುಂಡು ಫಂಕ್ಷನ್ ಪೋಯರೆ. ದೇವನ ಫಂಕ್ಷನ್ ಮನ ದುಂಬೆ ಕಡಿ ಬಿಡಿಡುಪ್ಪ, ಅವಾಗ ಪಾಟ್ನಾಗ ನೆಡ್ದಲ್ಲ ಜಾಸ್ತಿ ಓಡೋಡು. ಇಂಚ ಇಂಚ ಆದಿಪ್ಪುಂಡು ಅವನು ಒಚ್ಚೋಡಂಡ. ಯಾವ್ ಅಲ್ಲ, ಅದೇ ಪನೊಂದುಲ್ಲ ಯಾವ್ ನಿಕ್ಲೆಗ್ ಇತ್ತು ಯಾವ್ ಹೈ ಫೈ. ಬೊಕ ಶೇಪುಲ ಬೇತೆ ಬೇತೆ ಉಪ್ಪುಂಡು. ಈಮೆ ಒಂಚೂರು ಬೇತುಂಡು. ದುಂಬು ಬಿಡು ಅಂತಲ್ಲ ಅಲ್ಲಿ ಎಲ್ಲಿ ಉಪ್ಪುನಾಗ ಅಂಡ ಜೋರು ನಿದ್ರೆಡಿತ್ತು ಅಂತಲ್ಲ, ಇತ್ತೆ ನಿದ್ರೆ ಕಮ್ಮಿ ಆತ. ಅಂಚ ತೂಲೆಂದೆ ಮೀಪಾದ ಕಂತುಲ್ಲ ಒಂಜಿ ಎನ್ಮರೆಕ್ ಲಕ್ಕದಲ್ಲಿ ಇತ್ತ 12 ಗಂಟೆ. ಇಜಿನರಪ್ಪ ನಿದ್ರೆ ಅನ್ಬೋಲ್. ಜೆಪ್ಪುನಂಡ ಜಿದಲ್ಲಿ ತುಲೆ ಅಂಡ ಅವೇನೊಂದು ಮಂತದ್ಲ. ಹೇಗಿತ್ತ ಪೌಡ್ರ್ ಪಾಡು ಕೋರಿ ತಿನ್ನತ ಅಂಚ ಅದು ಕೋರಿದ ಪೂರ ಮೀಪದ ಪುರಾಣ ಕೋರಿ ಮೀಪದ ಅದು ವರ್ಷ ಕುಡು ಕಬಾಬ್ಗ್. ಪ್ಲಾನ್ ಫೇಲ್ಡ್. ಪಂಡ ಗೀ ರೋಸ್ಟ್, ಗೀ ರೋಸ್ಟ್ ಮನ್ಪೆರೆ. ಈ ರೋಸ್ಟ್ ಆತನ ಉರುವಲ್ ಒಂದೆ ಎಂದಿತ್ತೆ ಮಲ್ದಿಜ ಆಕ್ಚುಲಿ. ಉರುವಲ್ ಉರುವಾಣಿಗೆಲೆ. ಸುಕ್ಕನ ಕೇನ್ನತ ಕೋಡೆ ಪಂಡೇರು ಎಲ್ಲ ಗೀ ರೋಸ್ಟ್ ಆತನ ಉರುವಲ್ ಮನ್ಪುಂಡು. ಸೊ ಉರುವಲ್ ತೂಯೆ ಎನ್ನೆ ಆಕ್ಚುಲಿ ಆಲ್ರೆಡಿ ಮಾತ ಕಾಂಡ ಲೇಟ್ ಲೇಟ್ ಆಗಿತ್ತಲ್ಲ, ಐಕ್ ಚಿಕನ್ ಮ್ಯಾರಿನೇಟ್ ಮನ್ಪೊಡು, ಅಂಚ ಚೂರು ಪ್ರೊಸೀಜರ್ ಮತ್ತೆ ಲೇಟ್ ಇತ್ತು. ಅಂಚ ಮಲ್ಲೇಜ್ ಗೀ ರೋಸ್ಟ್ ಮನ್ಪುಗ ಎನ್ನೆ ಅವಲ ಅಂಚನೆ ಚೂರು ಲೇಟ್ ಲೇಟ್ ಇತ್ತು. ಐಕ್ ತಕ್ಕ ಬಾಲಲ್ಲಿ ನಿಜ ಇದಿನೇಜ್ 12:30 ಮುಟ್ಟ ಅಲ್ಲಿ ಜೆಪ್ಪಂದೆ ನಮಕ್ ಇಂಚ ಅಡಿಗೆದಂಚ ಬರ್ರೆ ಆಪುಜ. ಸೊ ಮಾತ ಫುಲ್ ಕ್ಯಾನ್ಸಲ್ ಆದ. ಲಾಸ್ಟ್ಗ್ ನಮ್ಮ ಪಲದಲಕನೆ ಒಂದು ಸುಕ್ಕಗ್ ಒಂದೊಂಚೂರು ಐತೊಟ್ಟಿಗೆ ಒಂಜಿ ಕಬಾಬ್. ಅವಲ ಓನ್ ಮಸಾಲ ಅತ್ತು. ದೇವನ ಕರೆಂಟ್ ಇಜ್ಜಿ, ಕರೆಂಟ್ ಬೋಂಡು ಬರ್ಸ ಕಾಂಡೆನ ಶುರು ಆತನ ಬರ್ಸ, ಅಂಚಾದ ಕರೆಂಟ್ ಪೋತುಂಡು. ಐಕೋಸ್ಕರ ಒಂದು ಇನ್ಸ್ಟೆಂಟ್ ಆದ ಒಂಜಿ ಕಂದಿನ ಇತ್ತನು. ಅಂಚ ಮೂಲೆ ಉಂಡು ಕೈತಲ್ ಅಂಗಡಿ, ಮುಲ್ಕೋರ್ದ ಅಂಗಡಿ ಬರ ಕೈತಲ್ ಉಂಡು. ಅಂಚ ಬೋಂದಕಲ ಮಸಾಲೆ ಏಪೆನಕುಲು ಎಸ್ ಆರ್ ಆರ್ ಪಾಡ್ನು, ಈ ಬೋಂದಕಲ ಮಸಾಲೆ ಇತ್ತನು. ಮುರಣಿ ಇಲ್ಲ ಡೋರ ಬೋನ್. ಎಡ್ಡೆ ಆತುಂಡು. ಮಂತಿತ್ತ. ಬೋನ್. ಶೋಕ್ ಆಪುಂಡು. ದೇವನ ಪೀಸ್ಲ ಬೋನ್ ಬೋನ್ ಪೀಸ್ ಉಂಡು. ಅಂಚ ಅದು ಬಾರಿ ಒಂಜಿ ಎಡ್ಡೆ ಕಾಂಬಿನೇಷನ್ ಆತದೆ. ಇತ್ತ ಗಂಟೆ ಒಂಜಿ ಕಾಲ್ಕ ಮುಕ್ಕಾಲು. ಪತ್ತಾಂಡ್. ನನ್ನ ರಪ್ಪ ಮ್ಯಾರಿನೇಟ್ಗೆ ದೀತ ಐಟ್ ಸುಕ್ಕಾಣ ಮಲ್ಲೆ ಹೆಚ್ಚು ಐಟ್ ಅನ್ನ. ಎಸ್, ಇತ್ತ ರಪ ರಪ ಕೋರ್ದ ಮಂದದ ಉನ್ಕ. ಎಂಗುಲ ಈ ಒಂಜಿ ಇಲ್ಲಿಯ ಗಾರ್ಡನ್ ಈ ದೈತ ಪೂರ ಲಾಸ್ಟ್ ಟೈಮ್ ತೋಪಾದನೆ ಎಂಗ್ ನೆನಪಿಜ್ಜಿ ವೀಡಿಯೋಡು. ಈ ದೈತ ಪೂರ ಗೆಲ್ಲು ಪೂರ ಕಟ್ತದು ಪೆರ್ಗುಡದ ಬೇಲೆವು. ಎಂಗ್ಲೆ ಕಡೆಕ್ಲ ಅಪರಾಧಿ ಏರಂದು ಗೊತ್ತಂಡು, ಪೆರ್ಗುಡೆ ಏನ್ ಪೂರ ಕಟ್ ಕಟ್ ಮಂತದು ಒಂದು ಮಂತಿತ್ತಂಡು. ಅಂಚಾದ್ ಫೈನಲಿ ಐತೆ ಕುಡ ಇಟ್ಟು ಚಿಗುರು ಬೈದುಂಡು. ಮುಲ್ಪ ಬರ್ಸಗ್ ಫುಲ್ ಚಂಡಿ ಚಂಡಿ ಆತುಂಡು. ಮುಲೆಲ ಬರ್ಸ ಬರುಂಡು ಈ ಸ್ಪೇಸ್ಗೆ. ಅಂಚಾದ್ ಇತ್ತೆ ನೈಟ್ ಪೊರ್ತು ಬಾಲೆಲ ಜೆಪ್ಪುನ ಪೊರ್ತಾಂಡು. ಅಲ್ಲಿ ನೈಟ್ ಜೆಪ್ಟಾಯಿ ಬೊಕ್ಕ ಅವೆಗ್ ಒಂಚೂರು ಜೋಕುಲು ಪಂಡ ರಪ್ಪ ಜೆಪ್ಪುವಲ್. ಅಂಚಾದ್ ಇತ್ತೆ ಕಣ್ಣು ಕೂರೊಂದುಂಡು ಪಾಪ ಕಿನ್ಯಮ್ಮಗ್. ಅಡೇಗ್ ಒಂಜಿ ಜೋಕುಲ ಬಂದು ಜೆಪ್ಟಾಗ ಜೋಯಿ ಜೋಲಾಲಿ. ಎಸ್, ಎಂಗಲ ಈ ವ್ಲಾಗ್ನು ಇಡೆಗ್ ಎಂಡ್ ಮಂತೊಂದುಲ್ಲ. ನನ ನೆಕ್ಸ್ಟ್ ದ ವೀಡಿಯೋಸ್ ನಿಕ್ಲೆಗ್ ತಿಕ್ಕುಗ. ಅಡೆ ಮುಟ್ಟ ದಯಮಂತದ ಮಾತೆರೆಗ್ಲ ಶೇರ್ ಮನ್ಪುಲೆ. ಸೊಲ್ಮೆಲು.